ಹಾಯ್ ಹಲೋ ನಮಸ್ತೆ ಮಾತ್ರೆಗ್ಲ ಇಂಚಲ್ಲರ್ ಯಾನ್ ಇನ್ನಿನಿ ಕಲ್ನೊಟ್ಟಿಗೆ ಸ್ಪೆಷಲ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ಮುಲ್ಪ ಒಂಜಿ ಕಟ್ಟದಾದ ಪಾಲಕ್ ಎತ್ತಂದೆ ಈ ಪಾಲಕ್ನ ಲಾಯ್ಕ್ ಮಂತ್ ಕ್ಲೀನ್ ಮಲ್ಪೊಡು ಪಾಲಕಡ್ ಮಸ್ತ್ ಮಣ್ಣು ಮತ್ತ ಉಪ್ಪುಂಡು ಲಾಯ್ಕ್ ಮಂತ್ ಕ್ಲೀನ್ ಮಲ್ತಿಗೆ ಎತ್ತಂದು ದೀತೆ ಐದಕ್ಕೊಂದು ಪಾಲಕ್ನ ಒಂಚೂರು ಬಾಯ್ಲ್ ಮಲ್ಪೆರುಂಡು ಬಾಯ್ಲ್ ಮಲ್ಪರೆ ಯಾನ್ ಮುಲ್ಪ ನೀರು ದಿಯೆ ನೀರು ಚೂರು ಬೆಚ್ಚಾಯಿ ನೀರು ಬೊಕ್ಕ ಮುಲ್ಪ ಕ್ಲೀನ್ ಮಲ್ದಿತ್ತಿನ ಪಾಲಕನ್ ಪಾಡಿಯೆ ಈ ಪಾಲಕ್ ಒಂದು 5 ನಿಮಿಷ ನೀರಿಡು ಬಾಯ್ಲ್ ಆಂಡ ಯಾವು ಗ್ಯಾಸ್ ಬಂದ್ ಮಲ್ತಿನಿರ್ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಬೀಜ ಪಾಡಿಯೆ ಬೀಜ ಪಾಡಿನಿರ್ ಬೊಕ್ಕ ಯಾನ್ ಮುಲ್ಪ ಒಂದಿನ ಪಾಲಕನ ಆ ಬೆಚ್ಚ ನೀರು ಇರ್ದಿತ್ತದ ಚಪ್ಪೆ ನೀರಿಗೆ ಪಾಡೊಂದುಲ್ಲೆ ಒಂದು ಗ್ರೈಂಡ್ ಮಲ್ಪೆರುಂಡು ಅಂಚದು ಕಟ್ ಮಲ್ಪೊಡು ಮತ್ತ ಪಂಡದ ದಾಲೆ ಇಜ್ಜಿ ಡೈರೆಕ್ಟ್ ಯಾನ್ ಮುಲ್ಪ ಚಪ್ಪೆ ನೀರಿಗೆ ಇಂಚನೆ ಪಾಡೊಂದುಲ್ಲೆ ಪಾಲಕನ ಜಾಸ್ತಿಲ ಬಾಯ್ಲ್ ಮಲ್ಪೆರೆ ದಯಪಂಡ ಪಾಲಕದ ಕಣ್ಣೀರು ಮತ್ತ ಬುಡ್ಪುಂಡು ಐಕೋಸ್ಕರ ಇತ್ತೆ ಆನ್ ಮುಲ್ಪ ಗ್ರೈಂಡ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ಆನ್ ಮುಲ್ಪ ಒಂಜಿ ಇಂಚಿಲಾದ ಮಲ್ಲ ಶುಂಠಿ ಗೊತ್ತಂದೆ ಶುಂಠಿನ ಒಂಚೂರು ಕಟ್ ಮಲ್ತೆ ಐದಕ್ಕೆ ಆನ್ ಮುಲ್ಪ ಒಂಜಿ ರಡ್ಡು ಕಾಯಿ ಮುಂಚಿಗೆ ತಂದೆ ಕಾಯಿ ಮುಂಚೆಲ್ಲ ಕಟ್ ಮಲ್ತಿಗೆ ತಂದೆ ಬೊಕೊಂಚೂರು ಕೊತ್ತಂಬರಿ ಸೊಪ್ಪುಗೆ ತಂದೆ ಒಂದು ಮಾತ ನಮ್ಮ ಮಿಕ್ಸಿಡ್ ಪಾರ್ದು ಗ್ರೈಂಡ್ ಮಲ್ಪೊಡು ಯಾನ್ ಮುಲ್ಪ ಎಕ್ಕಡ್ ಬಾಯ್ಲ್ ಮಲ್ದಿದ್ದಿನ ಬೀಜ ಬೊಕ್ಕ ಪಾಲಕನ್ ಪಾಡೊಂದುಲ್ಲೆ ಇತ್ತೆ ಮತ್ತು ನನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಕಟ್ ಮಲ್ದಿದ್ದಿತ್ತೆ ಕೊತ್ತಂಬರಿ ಸೊಪ್ಪು ಅವೆಲ್ಲ ಪಾಡೊಂದುಲ್ಲೆ ಐದಕ್ಕೆ ಯಾನ್ ಮುಲ್ಪ ಒಂಜಿ 4 ತೊಂಡದಾದ ಪನ್ನೀರ್ ಪಾಡಿನ ಹತ್ರ ಒಂಚೂರು ಥಿಕ್ನೆಸ್ ಬರ್ಕೊಂಡು ಐಕೋಸ್ಕರ ಒಂದೇನು ಮಾತು ಕಡೆಯೇ ಜಾಸ್ತಿ ನೀರು ಪಾಡೋದು ಬುರ್ಚಿ ಕಡೆನಾಗ ಇತ್ತೆ ಯಾನ್ ಮುಲ್ಪ ಪನ್ನೀರ್ ಫ್ರೈ ಮಲ್ಪೆರೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ 250 ಗ್ರಾಮ್ದಾತ್ ಪನ್ನೀರ್ಗೆ ತನ್ನಿನೇನು ಫ್ರೈ ಮಲ್ತೊಂದುಲ್ಲೆ ಒಂದು ಲಾಯ್ಕ್ ರೋಸ್ಟ್ ಆವಡು ಒಂದೇತ ಕಲರ್ ಮತ್ತು ಚೇಂಜ್ ಆವಡು ಅದ ಮುಟ್ಟ ನಮ್ಮ ಎಡ್ಡೆ ಫ್ರೈ ಮಲ್ಪೊಡು ಪನ್ನೀರ್ಲ ಲಾಯ್ಕ್ ಫ್ರೈ ಆಯ್ನಿರ್ ಬೊಕ್ಕ ಯಾನಿಕಲೆಗ್ ಒಂಜಿ ಸೀಕ್ರೆಟ್ ಪನ್ಪೆನಿಕುಲು ಹೋಟೆಲ್ಡ್ ತಿನ್ನುಪ್ಪುವರ್ ಪನ್ನೀರ್ ಅವು ಏತು ಸಾಫ್ಟ್ ಉಪ್ಪುಂಡು ತುಲೆ ಅವು ಸಾಫ್ಟ್ ಉಪ್ಪುನು ಇಂಚ ಪಂಡ ಯಾನ್ ಮುಲ್ಪ ತುಲೆ ಪನೊಂದುಲ್ಲೆ ಈ ಪನ್ನೀರನ್ನು ನಮ್ಮ ಚೂರು ಪೊರ್ತು ನೀರಿಡು ಪಾಡ್ದು ದಿಯೋಡು ಆ ನೀರಿಗೆ ಒಂಚೂರು ಚೂರು ಉಪ್ಪು ಪಾಡ್ದಿಯೋಡು ಅಪ್ಪಗ ಪನ್ನೀರ್ ಎಡ್ಡೆ ಸಾಫ್ಟ್ ಆಪುಂಡು ಯಾನ್ ಒಂದು ನೀರು ಎಕ್ಕಡ್ ಪಾಲಕ್ ಬಾಯ್ಲ್ ಮಲ್ದಿನ ನೀರನ್ನೇ ಯೂಸ್ ಮಲ್ತೊಂದುಲ್ಲೆ ಇತ್ತೆ ಯಾನ್ ಮುಲ್ಪ ಗ್ರೇವಿಗೆ ರೆಡಿ ಮಲ್ತೊಂದುಲ್ಲೆ ಯಾನ್ ಮುಲ್ಪ ಮೂಜಿ ಕಾಯಿ ಮುಂಚಿಗೆ ತಂದೆ ಖಾರ ನಿಕುಲ್ ಅಡ್ಜಸ್ಟ್ ಮಲ್ತದ್ದು ಪಾಡೊಲಿ ಯಾನ್ ಈ ಕಾಯಿ ಮುಂಚಿನ ಸಣ್ಣ ಮೂರ್ದೆ ಇತ್ತೆ ಯಾನ್ ಮುಲ್ಪ ಒಂಜಿ ಇಂಚದಾದ ಮಲ್ಲ ಶುಂಠಿಗೆ ತಂದೆ ಈ ಶುಂಠಿನ ಸಣ್ಣ ಮೂರೊಡು ಒಂದು ಮಾತ ಗ್ರೇವಿಗೆ ಪಾಡರಿಗೆ ಶುಂಠಿಲ ಸಣ್ಣ ಯಾನ್ ಮುಲ್ಪ ಮೂರಿಯೇ ಇತ್ತೆ ಯಾನ್ ಮುಲ್ಪ ಎಕ್ಕಡ್ ಪನ್ನೀರ್ ಫ್ರೈ ಮಲ್ದಿನ ಬಾಜನಗಿ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾಯಿನಿರ್ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡಿಯೆ ಜೀರಿಗೆಲ ಚೂರು ಬೆಚ್ಚಾಯಿನಿರ್ದು ಬೊಕ್ಕ ಯಾನ್ ಮುಲ್ಪ ರಡ್ಡು ತೊಂಡು ಪಲಾವ್ದ ಹಿರೆ ಪಾಡಿಯೆ ಬೊಕೊಂಜಿ ಇಲ್ಲೆ ತೊಂಡು ಚೆಕ್ಕೆ ಪಾಡಿಯೆ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಕೆಂಪು ಮುಂಚಿ ಪಾಡೆ ಒಂದು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು ಲೈಕ್ ಫ್ರೈ ಏನಿರ್ ಬೊಕ್ಕ ಯಾನ್ ಮುಲ್ಪ ಎಕ್ಕಡ್ ಕಟ್ ಮಲ್ದಿತ್ತಿನ ಕಾಯಿ ಮುಂಚಿ ಪಾಡಿಯೆ ಬೊಕ್ಕ ಶುಂಠಿ ಪಾಡೊಂದುಲ್ಲೆ ಒಂದುಲ ಲೈಕ್ ಫ್ರೈ ಆವಡು ಎಡ್ಡೆ ಪರಿಮಳ ಬರುಡು ಶುಂಠಿ ಕಾಯಿ ಮುಂಚಿದ ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚೂರು ಮಂಜಲ್ ಬೊಕೊಂಚೂರು ಚಿಲ್ಲಿ ಪೌಡರ್ ಬೊಕೊಂಚೂರು ಗರಂ ಮಸಾಲ ಒಂದು ಮಾತ ಲೈಕ್ ಫ್ರೈ ಮಲ್ತಿಗೆತೊನೊಂದುಲ್ಲೆ ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ಕೊತ್ತಂಬರಿ ಪುಡಿ ಪಾಡಿಯೆ ಒಂದು ಲೈಕ್ ಫ್ರೈ ಆಯ್ನಿರ್ ಬೊಕ್ಕ ಯಾನ್ ಮುಲ್ಪ ಕಡೆದಿದ್ದಿನ ಗ್ರೇವಿ ಪಾಡೊಂದುಲ್ಲೆ ಒಂದು ಗ್ರೇವಿ ಜಾಸ್ತಿ ತೆಳು ಮಲ್ಪರೆ ಪೋರ್ಚಿ ಎಡ್ಡೆ ಪೂಜಿ ತೆಳು ಆಂಡ ಚೂರು ದಪ್ಪ ದಪ್ಪ ಇತ್ತನೇ ಎಡ್ಡೆ ಹಾಪುಂಡು ಬೊಕ್ಕ ಯಾನ್ ಮುಲ್ಪ ಒಂಚೂರು ನೀರು ಪಾಡ್ದು ಮಿಕ್ಸಿಗೆ ನೀರು ಪಾಡ್ದು ಐತ ನೀರನ್ನು ಒಂಚೂರು ಪಾಡೊಂದುಲ್ಲೆ ಬೊಕ್ಕ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು
ಪಾಲಕ್ದ ಗ್ರೇವಿದ ಕಲರ್ ಫುಲ್ ಚೇಂಜ್ ಆವಡು ಅದ ಮುಟ್ಟ ನಮ್ಮ ಲಾಯ್ಕವೇನು ಕೊದಿಪಾವಡು. ಇತ್ತೆ ಯಾನ್ ಮುಲ್ಪ ಎಕಡ್ ಫ್ರೈ ಮಲ್ತಿನ ಪನ್ನೀರ್ ಪಾಡೊಂದುಲ್ಲೆ. ಪನ್ನೀರ್ ಪಾಡ್ನೇರ್ ಬೊಕ್ಕ ಒಂದೇನು ಲಾಯ್ಕ್ ಮಲ್ತದ ಒಂಚೂರು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತಿನೇರ್ ಬೊಕ್ಕ ಒಂದೇನು ಒಂಚೂರು ಎಡ್ಡೆ ಕೊದ್ದಿ ಆವಡು. ತೂ ಒಂದಿ ಪರ್ನಿಕುಲು ಗ್ರೇವಿ ಲೈಕ್ ಥಿಕ್ನೆಸ್ ಮತ್ತು ಬೈತನ್ ಪಂತದ ಗ್ರೇವಿದ ಕಲರ್ಲ ಎದ್ದು ಶೋಕು ಚೇಂಜ್ ಆತಂಡು. ಒಂದು ಗ್ರೇವಿ ಒಂಚೂರು ಲಾಯ್ಕ್ ಕೊದ್ದಿಯೋಡು ಅದ ಮುಟ್ಟ ನಮ್ಮ ಒಂಚೂರು ಕೊದಿಪಾಗ ತೋಂದಿಪ್ಪರು ಗ್ರೇವಿಲ ಎಡ್ಡೆ ಕೊದ್ದಿಯೊಂದು ಬತ್ತಂಡು ಯಾನು ಒಂದಿಕ್ಕೋಸ್ಕರ ಇತ್ತೆ ನೀರು ದೋಸೆ ರೆಡಿ ಮಲ್ತೊಂದುಲ್ಲೆ. ನೀರು ದೋಸೆ ಎಲ್ಲ ತೂಂದಿಪ್ಪರ್ನಿಕುಲು ಎದ್ದು ಶೋಕ್ ಆತನ್ ಪಂದ ನೀರು ದೋಸೆ ಎಲ್ಲ ಬೊಕ್ಕ ಬೆಚ್ಚ ಗ್ರೇವಿಲ ಮಸ್ತ್ ಎಡ್ಡೆ ಹಾಕೊಂಡು ತಿನ್ನರೆಗ್ ನಿಕ್ಕಲ್ನ ಇಲ್ಲದ ಕಲೆಗೆ ಇಂಚನೆ ವೆರೈಟಿ ಎನ್ನ ವೀಡಿಯೋ ತೋದು ರೆಸಿಪಿ ಮತ್ತು ಮಲ್ತದು ಕೊರ್ಲೆ ಖುಷಿ ಆಪುಂಡು ಆ ಕಲೆಗಿಲ. ಬೊಕ್ಕ ಈ ಗ್ರೇವಿದೊಟ್ಟಿಗೆ ಖಾಲಿ ನೀರು ದೋಸೆ ಎತ್ತು ಚಪಾತಿ ಪೂರಿ ಅಕ್ಕಿ ರೊಟ್ಟಿ ಗೀ ರೈಸ್ ಜೀರಾ ರೈಸ್ ಮಾತೆಲ್ಲ ಕಾಂಬಿನೇಷನ್ ಎಡ್ಡೆ ಆಪುಂಡು. ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ಸ್ ಮನ್ಪುಲೆ. ನೆಕ್ಸ್ಟ್ ಸ್ಪೆಷಲ್ ರೆಸಿಪಿದೊಟ್ಟಿಗೆ ತಿಕ್ಕುವೆ. ಬಾಯ್, ಟೇಕ್ ಕೇರ್.